ಪೆಲಕಾಯ್ದ ಗಟ್ಟಿ ತೋಜಲೆ ಪಂದು ಸುಷ್ಮಾ ನಾಯಕ್ ಪಂದ ರಿಕ್ವೆಸ್ಟ್ ಇತ್ತಂಡು ಬೊಕ್ಕ ಒಂದು ಸೀಸನ್ ಇತ್ತು ಪೆಲಕಾಯ್ದ ಅಂಚಾದ ಒಂಜಿ ಗಟ್ಟಿ ಮಲ್ಪುಗ ಪಂದು ನೆಕ್ ಫ್ರೈಡ್ ಕಾಜೂಸ್ ಪೂರ ಪಾಡ್ದೆ ಸ್ಪೆಷಲ್ ಆದ್ ಮಲ್ದೆ ಏರ್ ಪೊಸತ್ ತೂಂದುರ್ಲಾರ ಆಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಲೈಕ್ ಮಲ್ಪ್ಲಿ ಶೇರ್ಲ ಮಲ್ಪ್ಲಿ ಕಮೆಂಟ್ಲ ಮಲ್ಪ್ಲಿ ಬೊಕ್ಕ ವಿನು ಶೆಟ್ಟಿಸ್ ವರ್ಲ್ಡ್ ಪಂದ್ ಚಾನಲ್ ಉಂಡು ಐಟ್ಲ ಕೆಲವು ವ್ಲಾಗ್ಸ್ ಪೂರ ಪಾಡ್ದೆ ಅವೆಲ್ಲ ತೂದು ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪ್ಲಿ ತೂಕೈತೆ ಪೆಲಕಾಯ್ದ ಗಟ್ಟಿ ಯಾನು ಪಚ್ಚಿರ್ದೆ ತೊಂದೆ ಪೆಲಕಾಯ್ದ ಪನ್ನ ಒಂಜಿ 1/2 kg ತೊಂದೆ ಯಾನು ಅಂದಾಜಿಡು ಪನ್ನ ಒಂಜಿ ಎಲ್ಲಿಯ ಪೆಲಕಾಯಿನ ಜತ್ತದು ನಮ್ಮ ಪಚ್ಚಿರನು ದೆತ್ತದು ದೀತೆಯಾನು ಐಕ್ ದೋಸೆ ರೈಸ್ ಯೂಸ್ ಮಲ್ಪುನು ಒಂದೊಂತೆ ಸ್ವೀಟ್ ಕಮ್ಮಿ ಉಂಡು ಸ್ವೀಟ್ ಕಮ್ಮಿ ಇತ್ತಂಡ ಬೆಲ್ಲ ಪಾಡೋಡು ಹಾಕೊಂಡು ಬೊಕ್ಕ ನೀನು ಸ್ಪೆಷಲ್ ಅದು ಮಲ್ದೆ ಒಂಜಿ ಆ್ಯಡ್ ಮಲ್ದೆ ಈಗ ಏನಪ್ಪ ಅಂದ ತೂಲಿ ಲಾಸ್ಟ್ಗೆ ಇಂಟ್ರೆಸ್ಟಿಂಗ್ ಉಂಡು ಬೊಕ್ಕ ಟೇಸ್ಟಿಲ ಉಂಡು ಅರ್ಧ ರಡ್ಡು ಪಾವು ಅರಿ ಪನ ರಡ್ಡು ಲೋಟೆದ ಆತು ಅಂದಾಜಿಡು ಅರಿದೆ ತೊಂದೆ ಯಾನು ದೋಸೆ ಅದಾರಿ ದಪ್ಪ ರೈಸ್ ಬರ್ಪುಂಡ ತವ್ವೆ ಆರ್ಡಿನರಿ ರೈಸ್ ಒಂದು ಐಕ್ ರಡ್ಡು ಪಾವಿಯ ಉಂಡು ಪನ ಪಚ್ಚಿರ್ತುದು ನಿಗುಲು ಅರಿ ಪಾಡೋಡು ಹಾಪುಂಡು ಜಾಸ್ತಿ ಅರಿ ಪಾಂಡ ಗಟ್ಟಿ ಹಾಪುಂಡು ಅಂಚ ಅದು ಪಚ್ಚಿರ್ ಜಾಸ್ತಿ ಇಪ್ಪೋಡು ಅರಿ ಕಮ್ಮಿ ಇಪ್ಪೋಡು ಅಂತೆ ಅಂಚ ಮೆಜರ್ಮೆಂಟೆಡ್ಗೆ ತೊಂದ್ಲೆ ಜಾಸ್ತಿ ಅದು ಗೊತ್ತುಂಡು ಮಾತೆರೆಗ್ಲ ಎಂಚ ಪಾಡ್ನು ಬಂದು ಪೆಲಕಾಯ್ದ ಗಟ್ಟಿ ಮಲ್ಪರೆ ಎಲ್ಲ ಬಿಗಿನರ್ಸ್ ಇತ್ತಂಡ ಐ ಕ್ಯಾನ್ ಡೀಟೇಲ್ ಅದು ಪನೊಂದುಲ್ಲೆ ದೋಸದ ರೈಸ್ ರೀತಿಯ ನನೆದ್ದಿ ಓಡು ಒಂಜಿ 2 ಗಂಟೆ ನನೆದ್ದಿಂಡೆ ಅವು ಯಾನೊಂಜಿ 3-4 ಗಂಟೆ ನನೆದ್ದೀತೆ ಒಂತೆ ಸ್ಮೂತ್ ಅದು ಬೇಗ ಸಣ್ಣ ಹಾಕೊಂಡು ಬೊಕ್ಕ ಮಸ್ತ್ ಸಣ್ಣ ಹೊಡ್ಪಂದಿಜ್ಜಿ ಒಂತೆ ಕೈಕ್ ತಿಕ್ಕುನಾತು ಜರಿ ಜರಿ ಆಂಡಯ್ಯ ಉಂಡು ಲಾಸ್ಟ್ಗೆ ತೂಲೈತೆ ನನೆದೀತಿ ನಾರಿನ ಗ್ರೈಂಡ್ ಮಲ್ಪುಗ ನಮ್ಮ ಇತೇನು ಕಲ್ಲಡ್ ಕಡೆ ಒಂದು ಉಲ್ಲೆ ಪಚ್ಚಿರಂತೆ ಸುರುಕು ಸಣ್ಣ ಓಡು ಆಯ್ತಾ ಬೊಕ್ಕ ಒಂದು ಅರಿ ಬೊಕ್ಕ ಪಾಡ್ನು ಪಚ್ಚಿರ್ ಸಣ್ಣ ಇಜ್ಜಿಡ ಅವು ಏನಾಪುಡು ಪಚ್ಚಿರ್ ನಂಗೆ ಬಾಯಿಗೆ ತಿಕ್ಕೊಂಡು ಇತ್ಯಾನೊಂಜಿ ಅರ್ಧ ಕಡೆವೆ ಆಯ್ತಾ ಬೊಕ್ಕ ಒಂದು ಪಚ್ಚಿರ್ ಅರಿಪಾಡ್ಗ ನಮ್ಮ ಬೊಕ್ಕ ಇತ್ತ ಕಡೆದಾಯಿನೇ ಆನು ತೋಜವೆ ನಿಗಲಿಗೆ ಕಲ್ಲಡ್ ಕಡೆ ದಿನ ರುಚಿ ಲಾಯ್ಕ ಹಾಪುಂಡು ಮಿಕ್ಸಿಡ್ ಕಡೆನೋ ಅಂತ ಬೆಚ್ಚಾದ ಬರ್ಪುಂಡು ಒಂಚಾದ ಆತ ಟೇಸ್ಟ್ ಹಾಪುಜವು ಓ ಫುಡ್ಡು ಲಂಚೆನೆ ಇತ್ತೆ ಸಣ್ಣ ಒಂದು ಬತ್ತಂಡು ತುಲೆ ಈತು ಸಣ್ಣ ಆಂಡು ಒಂಜಿ ಅರ್ಧ ಸಣ್ಣ ಆಂಡು ಇತ್ತೆ ಅನ್ನಕ್ಕೆ ಅರಿಪಾಡ್ವೆ ನಾನು ಎದ್ದಿತ್ತಿನ ಒಂದು ಇಮಿಡಿಯೇಟ್ಲ ಮಲ್ಪರೆ ಹಾಪುಡು 1 ಗಂಟೆ ಅರಿ ನಾನು ಎತ್ಲ ಮಲ್ಪರೆ ಹಾಪುಡು ಒಂಚೂರು ನಾನು ಎಂಡ ಎಡ್ಡೆ ಹಾಪುಡು ಪೂರ ಅರಿಲ್ಲ ಏನಿತ್ತೆ ಪಾಡೊಂದುಲ್ಲೆ ಪಾಡ್ದು ಗ್ರೈಂಡ್ ಮಲ್ಪುಗ ನಮ್ಮ ಇತ್ತೆ ಗ್ರೈಂಡ್ ಮಲ್ಪುವೆನು ಕಡೆವೆ ಕಡೆದು ಸಣ್ಣ ಪಚ್ಚಿರ್ಲವಲ ಮಿಕ್ಸ್ ಆದು ಸಣ್ಣ ಆವಡು ಆಯ್ತಾ ಬೊಕ್ಕ ಒಂದು ದೆಪ್ಪುಗ ನಮ್ಮ ತೋಜವ್ಯಾನು ಏತು ಸಣ್ಣ ಏನೇ ದೆಪ್ಪೊಡು ಈನ ಪೂರ ಈಗ ಪಾಡ್ರೆ ಉಂಡು ಬಂದು ಡೀಟೇಲ್ ಆದು ತೋಜ ಒಂದು ಪೋಪೆಯಾನು ಆ ಒಂದು ಬತ್ತಂಡಿತ್ತೆ ಸಣ್ಣ ಬೇಗ ಸಣ್ಣ ಹಾಪುಂಡು ಕಲ್ಲ ಎಡ್ಡೆ ಎತ್ತನ ಬೇಗ ಸಣ್ಣ ಹಾಪುಂಡು ಇತ್ತೆ ಒಂದು ಪಚ್ಚಿರ್ಲವುಲ ಸಣ್ಣ ಆಂಡು ತೂಲೆ ಒಂತೆ ಒಂಜಿ 90% ಅವನಾಗ ಇಕ್ಕೊಂತೆ ಉಪ್ಪು ಪಾಡೋಡು ಉಪ್ಪು ಏತ್ ಬೋಡ ಆತೆ ಪಾಡೋನ್ಲೆ ಜಾಸ್ತಿ ಪಾಡೋಡ್ಚಿ ಇತ್ತೆ ಯಾನು ಒಂದೇನು ಪಚ್ಚಿರ್ಲವುಲ ಲಾಯ್ಕ್ ಮಿಕ್ಸ್ ಆದು ಸಣ್ಣ ಆಂಡು ಬೊಕ್ಕ ಒಂಚೂರು ಚೂರಂಚ ಇಡೇಟ್ ಇತ್ತನಲ್ಲ ಪಚ್ಚಿರ್ದಾಲ ಪ್ರಾಬ್ಲಮ್ ಇಜ್ಜಿ ಇತ್ತೆ ನೆಕ್ಕೊಂತೆ ಉಪ್ಪು ಪಾಡ್ಗ ನಮ್ಮ ಉಪ್ಪು ಏತ್ ಬೋಡ ಆತೇ ಪಾಡ್ಲೆ ಸ್ಟಾರ್ಟಿಂಗ್ ಬೊಕ್ಕ ಉಪ್ಪುದ ಕಸ ಮಲ್ಪೊಡ್ಚಿ ಯಾನು ಒಂಜಿ ಚಮಚ ಪಾಡೆ ಮಲ್ಲ ಚಮಚೋಡು ಬೊಕ್ಕ ಐತೆ ಒಂತೆ ಕಡೆವೆ ನಾವು ಮಿಕ್ಸ್ ಅಪ್ ಆವಡ್ಲ ಆಯ್ಕದು ಒಂತೆ ಬೆಲ್ಲ ಪಾಡೊಂದುಲ್ಲೆ ಪನ್ನ ಪಚ್ಚಿರ್ ಚಪ್ಪೆ ಎತ್ತಂಡ ಬೆಲ್ಲ ಪಾಡೋಡು ಹಾಪುಂಡು ಪಚ್ಚಿರ್ ಸೀಪೆ ಎತ್ತಂಡ ಬೆಲ್ಲ ಪಾಡ್ನು ಬೊಡ್ಚಿ ಒಂದೊಂತೆ ಚಪ್ಪೆ ಉಂಡು ಪಚ್ಚಿರು ಅಂಚಾದು ಒಂದು ಬೆಲ್ಲ ಪಾಡ್ದು ಅವೇನು ಕ್ರಷ್ ಮಲ್ತೆಯಾನು ಬೆಲ್ಲ ನಡೆಗೆ ಬೊಕ್ಕ ಉಪ್ಪು ಪಾಡ್ದಿನ ಒಂಚೂರು 5 ಮಿನಿಟ್ ಕಡೆಗ ನಮ್ಮ ಸಣ್ಣ ಆತಂಡು ಆಲ್ರೆಡಿ ಒಂಚೂರು ಕೈತ ಅರಿ ಇಂಚ ಜರಿ ಜರಿ ಸಿಕ್ಕಂಡಲ್ಲ ದಾಲ ಆಪುಜಿ ತರಿ ಎಡ್ಡೆ ಹಾಪುಂಡವು ತಿನ್ನರಿಗೆ ಫೈನ್ ಅವಡು ಪಂದಿಜ್ಜಿ ಮೈತಲೆಕ್ಕ ದಾಲ ಪ್ರಾಬ್ಲಮ್ ಇಜ್ಜಿ ಆಂಡಿತ್ತೆ ಒಂತೆ 5 ಮಿನಿಟ್ ಯಾನು ಕಡೆದಾಯಿನೇ ತೋಜವೆ 5 ಮಿನಿಟ್ ಉಪ್ಪು ಕಡೆದಾಯಿನಿ ಒಂಜಿ ಚಮಚ ಜೀರಿಗೆ ಪಾಡ್ಲಿ ಜೀರಿಗೆ ಪಂಡ ಮಸ್ತ್ ಕಮ್ಮೆನ ಹಾಪುಂಡು ತಂಪುಲ ಹಾಪುಂಡು ನಿಗಲೆಗ್ ಅವೇನು ರಡ್ಡೆ ಸೊತ್ತು ತಿರ್ಗಂಡಯ್ಯವು ಪನ್ನ ಜೀರಿಗೆ ಕ್ರಶ್ ಅಂಡಯ್ಯವು ಪನ್ನಕ ಅವು ತಿಕ್ಕೊಂಡು ನಮಗೆ ಬಾಯಿಗೆ ಎಡ್ಡೆ ಹಾಪುಂಡು ಜಾಸ್ತಿ ಜೀರಿಗೆ ಬೋಡಂಡ ಜಾಸ್ತಿ ಆ್ಯಡ್ ಮಲ್ಪ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಇತ್ತೆ ಆಂಡು ತುಲೆ ರಡ್ಡು ಸೊತ್ತು ತಿರ್ಗ ಜೀರಿಗೆ ಪಾಡಿ ಬೊಕ್ಕ ಇತ್ತೆ ಕಲೆ ಒಂದುಲ್ಲೆ ನೀರು ಪಾಡ್ರೆ ಇಜ್ಜಿ ನೆಕ್ ಪಚ್ಚಿರೆ ನೀರು ಆ ಒಂದು ಪೊಪ್ಪುಂಡು ಅಂಚಾದ ನೀರು ಪಾಡ್ನು ಬೊಡ್ಚಿ ನಿಗುಲು ನೀರು ಪಾಡಂದೆ ಕಡೆ ಓಡು ನೀರು ಪಾಂಡ ಎಡ್ಡೆ ಹಾಪುಜಿ ಗಟ್ಟಿ ಆಂಡಿತ್ತೆ ಯಾನು ಒಂದೇನೊಂಜಿ ಬಾಜನಗು ತೆತ್ತೊಂದು ಅವು ಸೀಂಟದು ತೆಪ್ಪೋಡು ಕಲ್ಲುಲ ಸೀಂಟದು ತೆಪ್ಪೋಡು ಜನಕ್ಕೆ ನೀರು ಪಾಡ್ರೆ ಇಜ್ಜಿ ಅಂಚಾದ ವೇಸ್ಟ್ ಹಾಪುಂಡು ಅವು ಪೂರ ಪೂಜಿದು ಒಂಜಿ ಚೂರ್ಲ ಬುಡ್ರೆ ಬಲ್ಲಿ ಕಲ್ಲಡು ಅಂಚಾದ ಲಾಯ್ಕ್ ನೈಸ್ ಉಂಡು ಕಲ್ಲು ಅಂಚಾದ ಲಾಯ್ಕ್ ದೆಪ್ಪರ್ಲ ಬರ್ಪುಂಡು
ಆಂಡಿತ್ತೆ ಒಂದೇನೇನು ದೆತ್ತೊಂದುಲ್ಲೆ ಪೂಜಿದು ದೆತ್ತೇನು ಪೂರ ಬಾಜನೋಗು ಲಾಯ್ಕ್ ಅದು ಗಟ್ಟಿಯಾದ ಉಪ್ಪು ಬೊಕ್ಕ ಜೀರಿಗೆ ಪಾಡ್ದೆ ನಾನು ಐಕೊಂತೆ ಪಾಡ್ರೆ ಉಂಡು ಈನ ಮತ್ತು ಪಾಡ್ರೆ ಉಂಡು ಪನ್ಪೆ ಪೂರ ಪೂಜಿದು ದೆತ್ತದೆ ಅಂತುಲೆ ದಾಲವರಿದ್ದು ಜೈಟ್ ನನ್ನಲ್ಲ ಪೂಜಿದು ದೆಪ್ಪೇನು ಐನಾತು ಪೂಜಿದು ದೆತ್ತಂಡ ಎಡ್ಡೆ ಇತ್ತೆ ಆಂಡ್ ಒಂದು ಪೂರ ದೆತ್ತೇನೆ ಇತ್ತೆ ಒಂತೆ ಕ್ಯಾಶನ್ ಫ್ರೈ ಮಲ್ಪೋಡು ಒಂದು ಸ್ಪೆಷಲ್ ಅದು ಒಂಜಿ ಮಲ್ತೊಂದುಲ್ಲೆ ನಾನು ಕ್ಯಾಶು ಅಂತೆ ಫ್ರೈ ಮಲ್ತದ್ದು ಪಾಂಡ ತಿನ್ನಾಗ ಬಾಯಿಗೆ ಎಡ್ಡೆ ಹಾಕ್ಕೊಂಡು ಒಂಜಿ 100 ಗ್ರಾಮ್ದ ಆತು ಪಾಡ್ದೆ ನಾನು ಕ್ಯಾಶು ಈಗಲ್ಲಿಗೆ ಎತ್ತು ಬೋಡ ಆತ ಪಾಡೋನ್ಲೆ ಇಡೀಲ ಪಾಡೋಲಿ ಕಟ್ ಮಲ್ತಲ್ಲ ಪಾಡೋಲಿ ನಾನು ಮಾತ್ರ ಕ್ರಶ್ ಮಲ್ತದ್ದು ಪಾಡ್ದೆ ಕ್ರಶ್ ಮಲ್ತದ್ದು ಪಾಂಡ ನಮ್ಮ ಅಕ್ಕ ತಿನ್ನಾರೆ ತಿಕ್ಕುಜಿ ಇಡೀ ಪಾಂಡ ಎಡ್ಡೆ ನಿಕ್ಕುಲು ಇಡಿಯೇ ಪಾಡ್ಲೆ ಎಡ್ಡೆ ಹಾಕ್ಕೊಂಡು ನಾನು ಕೆಲವು ಸರ್ತಿ ಇಡೀ ಪಾಡುವೆ ಕೆಲವು ಸರ್ತಿ ಕ್ರಶ್ ಮಲ್ತದ್ದು ಪಾಡುವೆ ಆಂಡ ಫಸ್ಟ್ ಟೈಮ್ ಏನು ಕ್ರಶ್ ಮಲ್ತು ಪಾಡ್ನಿ ಕ್ರಶ್ ಮಲ್ತಂಡ ಆತು ಎಡ್ಡೆ ಪೂಜೆ ನಿಕ್ಕುಲು ಇಡಿಯೇ ಪಾಡ್ಲೆ ಇಜಿಂಡ ಕಟ್ ಮಲ್ತು ಪಾಡ್ಲಿ ಪನ ರಡ್ಡು ಭಾಗ ಮಲ್ತದ್ದು ಪಾಡ್ಲಿ ಇತ್ತೆ ಅವೇನು ದೀಯ ನಲ್ಪನೆ ಬೊಕ್ಕ ತೋಜವೆ ಒಂದಿತ್ತು ಅರ್ಧ ಚಮಚ ಏನು ಪೆಪ್ಪರ್ ಪಣ್ಣಾಗ ಎಡ್ಡೆ ಮುಂಚಿನ ಚೂರು ಕ್ರಶ್ ಮಲ್ಪೇನು ಎಡ್ಡೆ ಮುಂಚಿನ ಎಡ್ಡೆ ಹಾಕೊಂಡು ಒಂಚೂರು ಪೆಲಕಾಯ್ದ ಗಟ್ಟಿ ಡುಮ್ಮು ದಕ್ಕ ಹಾಕೊಂಡು ಬಂಜಿ ಒಂದು ಇಂಚನೆ ತಿನ್ನರೆಗೆ ಎಡ್ಡೆ ಮುಂಚಿತ್ತಂಡ ಎಡ್ಡೆ ಹಾಕೊಂಡು ಅಂತೆ ಪಾಡಿಯಾನು ಎಡ್ಡೆ ಮುಂಚಿ ಆಯ್ತಾ ಬೊಕ್ಕ ಒಂದು ಇತ್ತೆ ಯಾನು ಒಂದಕ್ಕೆ ತಾರೈ ಒಂಜಿ ಇಡೀ ಗಡಿ ಪಿರಿಯದು ದೀತೆ ಅವು ತಾರೈನ್ಲ ಇಕ್ಕೆ ಪಾಡೊಂದುಲ್ಲೆ ಯಾನು ಇಡೀ ಫುಲ್ಲು ಪಿರಿಯದೀತೆ ತಾರೈ ಏತ್ ಪಾಡುವರ ಆತ ಎಡ್ಡೆ ಜಾಸ್ತಿ ಪಾಂಡ ಎಡ್ಡೆ ತಾರೈ ಫುಲ್ಲು ಪಾಡಿ ಅಂತುಲೆ ಲಾಯ್ಕ್ ಹಾಕೊಂಡು ಇತ್ತೆ ಅವೇನು ಮಿಕ್ಸ್ ಮಲ್ಪುಗ ಪಾಡ್ದು ತಾರೈನು ಜಾಸ್ತಿಯೇ ಪಾಡಲಿ ಕಮ್ಮಿ ಪಾಡೋಡ್ಚಿ ತಾರೈ ರುಚಿ ಹಾಪುಂಡು ಎಂಕುಲು ಕಡೆದು ಪಾಡುಜ ಕಡೆವನ ಪಾಡುಜ ತಾರೈ ನಿಂಚೆನೆ ಬೀರವನು ಅವು ಬಾಯಿಗೆ ತಿಕ್ಕೊಂಡು ತಿನ್ನಾಗ ಅವು ಎಡ್ಡೆ ಹಾಪುಂಡು ನಮಕ್ ಶೋಕ್ ಹಾಪುಂಡು ತಿನ್ನಾಗ ಅಂಚಾದು ಬೀರದು ಇತ್ತೆ ಕ್ಯಾಶುಲ ಯಾನು ಒಂಚೂರು ಕ್ರಶ್ ಮಲ್ತೊಂದುಲ್ಲೆ ನಿಗುಲು ಇಡಿಯೇ ಪಾಡ್ಲೆ ನಾನು ಆಲ್ರೆಡಿ ಪಂಡೆ 2 ಸರ್ತಿ ಯಾನು ಕ್ರಶ್ ಮಲ್ತೇವೇನು ಅವು ಒಂತೆ ಪೊಡಿಯಾದ ತಿಕ್ಕುಜಿ ಬಾಯಿಗೆ ಇಡೀ ಪಾಂಡ ಎಡ್ಡೆ ಬೆಸ್ಟ್ ನಾನು ಪೂರ ಪಾಡ್ದಿನ ಇಂಗ್ರೀಡಿಯೆಂಟ್ಸ್ ಮಾತ ಮಿಕ್ಸ್ ಮಲ್ತದ್ದು ಗಟ್ಟಿನಿತೆ ಪತ್ತವಾಗ ನಮ್ಮ ಅವು ತೆಕ್ಕಿದ ರೇಟ್ ಪತ್ತವಡು ಇತ್ತೆ ಲಾಯ್ಕ್ ಅದು ಮಿಕ್ಸ್ ಮಲ್ತೇನು ತಾರೈಲಾಂಡ್ ಕ್ಯಾಶುಲಾಂಡ್ ಬೊಕ್ಕ ಫ್ರೈಡ್ ಕ್ಯಾಶುಲಾಂಡ್ ಎಡ್ಡೆ ಮುಂಚಿಲಾಂಡ್ ಪೂರ ಜೀರಿಗೆ ಉಪ್ಪು ಮಾತ ಪಾಡ್ದುಂಡು ಇತ್ತೆ ಒಂಜಿ ತೊಂದುರುಡು ಇಡ್ಲಿದ ಬಾಜ ನೋಡಿ ಆ ನೀರು ಬೆಚ್ಚವರದಿತ್ತೆ ಅದಕ್ಕೆ ಎಳ್ಳೆದಿಂಡ ಬೇಗ ಬೇಯ್ಪುಂಡು ಗಟ್ಟಿ ನೀರು ಬೆಚ್ಚಾಯನೇ ಏತ್ ಬೋಡಾತ ನೀರು ಪಾಡೋನ್ಲಿ ಇಡ್ಲಿದ ಬಾಜನಗು ಬೊಕ್ಕ ನಿಕುಲು ನೀರು ಬೆಚ್ಚಾಯನೆ ಸಿಕ್ಕೆ ಬಂದಾಗ ಗಟ್ಟಿನ ಪತ್ತದು ದಿವೋಡು ಇತ್ತೆ ಒಂದು ತೆಕ್ಕಿದೈರೆ ಬಣ್ಪೇರು ತೆಕ್ಕಿದೈರೇನು ಪತ್ತದು ನೆಟ್ಟು ಗಟ್ಟಿ ಪತ್ತದು ದೀಪಿನ ಅವು ದಪ್ಪ ದಪ್ಪ ಪೊಡ್ಚಿ ಒಂತೆ ದಪ್ಪನೆ ಬೋಡು ಅವೇನು ಅಗ್ಯಲ ಮಲ್ಪರ ಇಂಚನೆ ಪಾಡ್ನು ಒಕ್ಕ ಫೋಲ್ಡ್ ಮಲ್ಪುನು ದೀಪಿನಿ ಅಂಚ ಅವೇನು ಮಿತ್ತದ ಸೈಡ್ ಓಪನ್ ಅವರೆ ಬಲ್ಲಿ ಅಂಚ ಅದು ಉಲ್ಟ ಅಂಚ ದಿವೋಡು ಸೆಕೆ ಬನ್ನಾಗ ದಿವೋಡು ಇಜಂಡವು ಚಪ್ಪೆ ಹಾಕೊಂಡು ಅಂಚದು ನೀರು ಸೆಕೆ ಬನ್ನಾಗ ದೀಂಡ ಆಂಡಿತ್ತೆ ಆಂಡು ರಡ್ಡು ತೋಜವೆ ಅನ್ ಪಾಡ್ದು ಬೊಕ್ಕ ಪೂರಾಯಿನೇ ತೋಜವೆ ಅನ್ ಆಂಡಿತ್ತೆ ಇಂಚ ಪಾಡ್ದು ಒಂಚೂರು ಅಗ್ಯಲ ಮಲ್ಪೋಡು ತಿರ್ತಡು ಬೊಕ್ಕ ಮಿತ್ತಡು ಪಾಡ್ದು ದಪ್ಪ ದಪ್ಪ ಮಲ್ತದು ಪತ್ತದು ಈಪಿನ್ ಹೈಕೆ ಗಟ್ಟಿ ಬನ್ಪಿನ್ ಆಂಡಿತ್ತೆ ಫೋಲ್ಡ್ ಮಲ್ಪುನು ಇಂಚ ಬೊಕ್ಕ ಇಂಚ ಅವೇನು ಸಿಕ್ಕವರ್ಲೆ ಹಾಪುಂಡು ಐತ ಒಂಜಿ ತೊಟ್ಟುನು ಇರೇತ ಸಿಕ್ಕಂಡಲ್ಲ ಹಾಪುಂಡು ಯಾನ್ ತಿಕ್ಕದಜಿ ಇತ್ತೆ ಆಂಡು ಪೂರ ಯಾನ್ ಪೂರ ದೀಯೆ ಇತ್ತೆ ಯಾನೊಂದೇನು ತೊಂದೂರ್ನು ಮುಚ್ಚಿದಿ ಒಂದುಲ್ಲೆ 1 ಗಂಟೆ ಬೋರ್ಡ್ ಹಾಪುಂಡು ಬೊಕ್ಕ ಜಾಸ್ತಿ ತೂಟು 1 ಗಂಟೆ ಉಂಡು ಗ್ಯಾಸ್ ಡಾಂಡ ಹೆಚ್ಚ ಪೊರ್ತು ಬೋರ್ಡ್ ಹಾಪುಂಡು ಇತ್ತೆ ತೂಕ 1 ಗಂಟೆ ಆಂಡು ಇತ್ತೆ ಚಪ್ಪೆ ಆಯ್ಬೊಕ್ಕ ಕಲೆ ಹೊಡಿಜಿ ನಾವು ಅಂಟ ಹಾಪುಂಡು ಚಪ್ಪೆ ಆಯ್ಬೊಕ್ಕ ಗಟ್ಟಿ ಹಾಪುಂಡು ಲಾಯ್ಕ್ ಹಾಪುಂಡು ಇತ್ತೆ ಪೆಲಕಾಯ್ದ ಗಟ್ಟಿ ರೆಡಿ ಆತುಂಡು ತೋಲೆ ಬೇಯ್ತುಂಡು ಲಾಯ್ಕ್ ಅದು ದಿಕ್ಕೇಳ್ದು ಮಲ್ದಿನ ಕಲ್ಲಡು ಕಡೆ ದಿನ ಕಮ್ಮೆನ ರುಚಿಯೇ ಬೇಯ್ತೈತ ಆಂಡಿತೆ ತುಲೆ ಕೆಂಪಾತಂಡ ಇರೇತ ಕಲರ್ಲ ಬಿಡ್ತುಂಡು ಇತ್ತೆ ಒಂತೆ ಗೊತ್ತಾಪು ಜೀರೆತ ಕಲರ್ ಚಪ್ಪೆ ಏನೇ ಲಾಯ್ಕ್ ಆದಿರತ ಕಲರ್ ಬಿಡ್ದು ಟೇಸ್ಟ್ ಆದ ಲಾಯ್ಕ್ ಹಾಪುಂಡು ತಿನ್ನಾರಿಗೆ ಆಂಡು ತುಲೆ ಇತ್ತೆ ರಾತ್ರಿಗೆ ಮಲ್ದಿನಿ ಕಾಂಡೆ ಅವನಾಗ ಕೆಂಪಾದು ಇಂಚ ಆತುಂಡು ಪೆಲಕಾಯ್ದ ಗಟ್ಟಿ ರೆಡಿ ಆತುಂಡು ಅಂಚೆನೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ಲ ಮಲ್ಪ್ಲೆ ಇಂಕ್ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಸಪೋರ್ಟ್ ಎಡ್ಡೆ ಮಲ್ತೊಂದುಲ್ಲಾರು ಪೆಲಕಾಯ್ದ ಗಟ್ಟಿ ಪಿದೈಡ್ ಕೆಂಪು ಲೈಡ್ ಇಂಚ ಎಲ್ಲೋ ಇಶಾದು ಕ್ರೀಮ್ದ ಲೆಕ್ಕ ಕೇಕ್ದ ಲೆಕ್ಕ ತೋಜುಂಡು ಸಪೋರ್ಟ್ ಮಲ್ತೊಂದುಲ್ಲಾರು ಎಡ್ಡೆ ಸಪೋರ್ಟ್ ಮಲ್ಪೋರ್ ಪಂದೆನ್ವೆ ನಾನು ನೆಕ್ಸ್ಟ್ ಎಡ್ಡೆ ರೆಸಿಪಿ ದೊಟ್ಟು ತಿಕ್ಕುವೇನು
ಅವು ಚಿಕನ್ದ ಕುಂದಾಪುರದಂಚಿ ಬ್ರಹ್ಮವರದ ಬೊಕ್ಕ ಚಿಕನ್ದ ಗಸಿ ಮಲ್ಪೇರು ನಿಕ್ ನಮ್ಮ ಪದಂಗಿದ ಪಾಯಸ ಮಲ್ತುಂಡಲ ಎಡ್ಡೆ ಅಪ್ಪು ರೆಡಿ ಆತುಂಡು. ಥ್ಯಾಂಕ್ ಯು.